ತೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ರಾಜ್ಯ ಮುಜರಾಯಿ ಇಲಾಖೆದ ಅಧೀನುಡುಪುನ ಮಹತೋಬಾರ ಶ್ರೀ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ 2025-26 ಸಾಲದ ಪಣವು ವರ್ಷಡು 157 ಕೋಟಿ 89 ಲಕ್ಷ ಹೆಚ್ಚ ರೂಪಾಯಿ ಲಾಭ ಮಲ್ತದಿತ್ತದು ಬುಡಂದೆ 15 ವರ್ಷದಿಂಚ ಶ್ರೀಮಂತಿಕೆಡು 1ನೇ ಸ್ಥಾನ ಒರಿಪೊಂದುಂಡು. ಮಹತೋಬಾರ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನ 2025-26 ಸಾಲದ ಪಣ ವರ್ಷಡು 157 ಕೋಟಿ 89 ಲಕ್ಷ 9,080 ರೂಪಾಯಿ ಒಕ್ಕ 77 ಪೈಸೆ ಆದಾಯ ಮಲ್ತದಲ್ಲ ಬುಡಂದೆ 15 ವರ್ಷದಿಂದ ಶ್ರೀಮಂತಿಕೆಡು ರಾಜ್ಯದ 1ನೇ ನಂಬ್ರದ ಮುಜರಾಯಿ ದೇವಸ್ಥಾನ ಪನ್ಪುನ ಪೆರ್ಮೆನು ಒರಿಪೊಂದುಂಡು. 2025 ಏಪ್ರಿಲ್ 1 2026 ಮಾರ್ಚ್ 31 ಮುಟ್ಟದ ಪಣವು ವರ್ಷಡು ಸುಬ್ರಹ್ಮಣ್ಯ ದೇವಸ್ಥಾನಗೂ ಈ ಆದಾಯ ಬೈದಂಡು. ದೇಟ್ 85 ಕೋಟಿ 20 ಲಕ್ಷ 14,531 ರೂಪಾಯಿ ಖರ್ಚಾತಂಡು. 2024-25 ಸಾಲಡು ಈ ದೇವಸ್ಥಾನಗೂ 155 ಕೋಟಿ 95 ಲಕ್ಷ ರೂಪಾಯಿ ಆದಾಯ ಬತ್ತದಿತ್ತಂಡು. ಈ ಸರ್ತಿ 16 ಕೋಟಿ ರೂಪಾಯಿ ಹೆಚ್ಚಾತಂಡು. ಪರಕೆ ಸೇವೆ, ಕಾಣಿಕೆ ಡಬ್ಬಿ, ಬಂಡಾಲ ಪಾಡ್ನೇತ ಬಡ್ಡಿ, ಛತ್ರ ಬೊಕ್ಕ ಕಟ್ಟುಣಲಿನ ಬಾಡಿಗೆ, ಕೃಷಿ ತೋಟ ದೇವಸ್ಥಾನದ ಮುಖ್ಯ ಆದಾಯ ಮೂಲ ಆದುಂಡು. ದೇಶದ ಮುಖ್ಯ ದೇವಸ್ಥಾನಲಿಡು ಒಂಜಿ ಪನ್ಪುನ ಪುದರಗ ಸಂದಿನ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಆಶ್ಲೇಷ ಸೇವೆ ಬೊಕ್ಕ ಸರ್ಪ ಸಂಸ್ಕಾರಗೂ ಮಲ್ಲ ಪುದರ್ ಪಡಿತಂಡು. ದೇಶ ಪಿದೈ ದೇಶದ ಭಕ್ತರು ಬರೋಂದಿತದ ಪರಕ್ಕೆ ಸಂದಾಯಿತ ಮಲ್ತೊಂದುಲ್ಲೇರು. ಕರ್ನಾಟಕ ರಾಜ್ಯದ ಯೋಜನೆ ಬೊಕ್ಕ ಸಾಂಖ್ಯಿಕ ಇಲಾಖೆದ ಮಂತ್ರಿ ಡಿ ಸುಧಾಕರ್ ಐತಾರ ಪುಲ್ಯಕಾಡೆ ತೇರಿಯರು ಒಂತೆ ಕಾಲುಡ್ದು ಹುಷಾರಿದ್ದಂದಿತ್ತಿನ ಅರೆಗ್ 55 ವರ್ಷ ಪ್ರಾಯ ಆದಿತ್ತನು. ಅರೆನ ಮರಣದಿತ್ತಿನ ದಿನ ಸೋಮವಾರ ರಾಜ್ಯ ಸರ್ಕಾರ ಸರ್ಕಾರಿ ರಜೆ ಘೋಷಣೆ ಮಲ್ತದಿತ್ತನು. ಕರ್ನಾಟಕ ರಾಜ್ಯದ ಯೋಜನೆ ಬೊಕ್ಕ ಸಾಂಖ್ಯಿಕ ಇಲಾಖೆದ ಮಂತ್ರಿ ಬೊಕ್ಕ ಚಿತ್ರದುರ್ಗ ಜಿಲ್ಲೆದ ಜವಾಬ್ದಾರಿಕೆದ ಮಂತ್ರಿಲ ಆದಿತ್ತಿನ ಡಿ ಸುಧಾಕರ್ ಐತಾರ ಪುಲ್ಯಕಾಂಡೆ ತೀರಿಯರು. ಕರಿನ ಒಂಜಿ ತಿಂಗಳೊಡ್ದಿಂಚ ಜೋರು ಹುಷಾರಿಜ್ಜಂದೆ ಇತ್ತಿನ ಮಂತ್ರಿಯರು ಕಿಮ್ಸ್ ಆಸ್ಪತ್ರೆ ಸೇರ್ದಿತ್ತೆರು. ಐತಾರ ಪುಲ್ಯಕಾಂಡೆ ಮೂಜಿ ಕಾಲೆಕ್ ತೀರ್ನ ಮಂತ್ರಿ ಸುಧಾಕರ್ ರೆಗ್ 55 ವರ್ಷ ಪ್ರಾಯ ಆದಿತ್ತನು. ಹಿರಿಯೂರು ಕ್ಷೇತ್ರಡು ಕಾಂಗ್ರೆಸ್ ಪಕ್ಷದ ಗಟ್ಟಿ ನಾಯಕರಾದಿತ್ತಿನ ಸುಧಾಕರ ಮೂಜಿ ಸರ್ತಿ ಶಾಸಕರಾದ ಗೆಂದದಿತ್ತೆರು. 2008 ಪಕ್ಷದಾಂತೆ ಓಟು ಗುಂತುದು ಗೆಂದದಿನ 6 ಯಡಿಯೂರಪ್ಪ ಮಂತ್ರಿ ಮಂಡಲಡು ಮಂತ್ರಿಯಾದಿತ್ತೆರು. ಜನನಾಯಕವರಿ ಕರಿದು ಪೋಯ್ನೆಕ್ ಪಾಕ ಜನನಾಯಕರು ಬೇಜಾರ್ ತೆರಿಪಾದೆರು. ಅರೆಗ್ ಮರ್ಯಾದೆ ಸಂದಾಯಿತ ಮಲ್ಪನ ಲೆಕ್ಕೊಡು ಮೇ 19 ಸೋಮವಾರ ಕರ್ನಾಟಕ ಸರ್ಕಾರ ಸರ್ಕಾರಿ ಆಫೀಸ್ಲೆಗ್ ಶಾಲಾ ಕಾಲೇಜ್ಲೆಗ್ ರಜೆ ಘೋಷಣೆ ಮಲ್ತದಂಡು. ಅರೆನ ಮರಣದ ಅಕೀರದ ಕಿರಿಯಲು ಸೋಮವಾರ ಚಳ್ಳ ಕೆರಟು ಸರ್ಕಾರಿ ಮರ್ಯಾದೆ ನಡೆತದಂಡು. ಪಾಕ್ ಬಿಲ್ಲವ ವೃತ್ತಿಪರರ ಸಮಿತಿ ಬೆಂಗಳೂರದ ನಿಲಿಟು ಬೆದ್ರದ ಬ್ರಹ್ಮಶ್ರೀ ಗುರು ನಾರಾಯಣ ಸ್ವಾಮಿ ಸೇವಾ ಸಂಘಡು ಶನಿವಾರ ಬೆಳಕು 2026 ಪನ್ಪುನ ಗೆಲ್ಮೆದ ಮಾರ್ಗಲು ಮಹಾಶಿಕ್ಷಣ ವೃತ್ತಿ ಮಾರ್ಗದರ್ಶನ ಬೊಕ್ಕ ಬೇಲೆಗ್ ಅರ್ಹತೆದ ಕಾರ್ಯಾಗಾರ ನಡೆತಂಡು. ಬಿಲ್ಲವಿ ಅಸೋಸಿಯೇಷನ್ ಬೆಂಗಳೂರು, ಬ್ರಹ್ಮಶ್ರೀ ಗುರು ನಾರಾಯಣ ಸ್ವಾಮಿ ಸೇವಾ ಸಂಘ ಬೆದ್ರ, ಸ್ಪಾಕ್ ಬಿಲ್ಲವ ವೃತ್ತಿಪರರ ಸಮಿತಿ ಬೆಂಗಳೂರದ ಒಟ್ಟು ಸೇರಿಗೆಡು ಬೆದ್ರದ ಬ್ರಹ್ಮಶ್ರೀ ಗುರು ನಾರಾಯಣ ಸ್ವಾಮಿ ಸೇವಾ ಸಂಘಡು ಶನಿವಾರ ಬೆಳಕು 2026 ಪನ್ಪುನ ಗೆಲ್ಮೆದ ಮಾರ್ಗಲು ಮಹಾಶಿಕ್ಷಣ ವೃತ್ತಿ ಮಾರ್ಗದರ್ಶನ ಬೊಕ್ಕ ಬೇಲೆಗ್ ಅರ್ಹತೆದ ಕಾರ್ಯಾಗಾರ ನಡೆತಂಡು. ಸೋಲೂರು ಆರ್ಯ ಇಡಿಗ ಮಹಾಸಂಸ್ಥಾನದ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಕಾರ್ಯಕ್ರಮ ಉದಿಪನ ಮಲ್ತದ ಆಶೀರ್ವಚನ ಕೊರಿಯರು. ಬೆದ್ರದ ಬ್ರಹ್ಮಶ್ರೀ ಗುರು ನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಗುರ್ಕಾರ್ಯರು ಸುರೇಶ ಕೆ ಪೂಜಾರಿ ಗುರ್ಕಾರ್ಮಿ ವಹಿಸದಿದ್ದರು. ಆಳ್ವಾಸ್ ಕಾಲೇಜ್ ಉಪನ್ಯಾಸಕರು ಡಾಕ್ಟರ್ ಯೋಗೀಶ್ ಕೈರೋಡಿ ಪಾತಿರ್ದ ಕಾರ್ಯಾಗಾರದ ಉದ್ದೇಶಗೂ ಮೆಚ್ಚುಗೆ ತೆರಿಪಾಯರು. 10 ಬೊಕ್ಕ 12ನೇ ಕ್ಲಾಸ್ ಪರೀಕ್ಷೆಲೆಡ ಹೆಚ್ಚ ಮಾರ್ಕ್ ದಿತ್ತಿನ ಜೋಕ್ಲೆಗ್ ಬೆಂಗಳೂರು ಬಿಲ್ಲವ ಅಸೋಸಿಯೇಷನ್ ಗುರ್ಕಾರ್ಯರ್ ಎಂ ವೇದಕುಮಾರ್ ಮೆಚ್ಚುಗೆದ ಮರ್ಯಾದೆ ಮಲ್ತೆರು. 12ನೇ ಕ್ಲಾಸ್ ವಾಣಿಜ್ಯ ವಿಭಾಗಡು 100 ಮಾರ್ಕ್ ದಿತ್ತಿನ ದಿಶಾ ಪೂಜಾರಿಗ ಸಮ್ಮನದ ಮರ್ಯಾದೆ ಮಲ್ತದ ಅಲೆನ ನನದ ಬರವಗೂ 2 ಲಕ್ಷ ರೂಪಾಯಿನ ಅಲೆನ ಬ್ಯಾಂಕ್ ಅಕೌಂಟ್ಗೂ ಅಸೋಸಿಯೇಷನ್ ನಡೆದು ಪಾಡುವ ಬೆಂಗಳೂರು ನಡಪನ ಸಂಘದ ಕಾರ್ಯಕ್ರಮಟು ತಮ್ಮನದ ಮರ್ಯಾದೆ ಮಲ್ಪು ಅಂದು ಪಂಡೆರು. ಅಲೆನ್ ಕ್ಯಾರಿಯರ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿದ ವೃತ್ತಿಪರ ಸಮಾಲೋಚನೆ ಮುಖ್ಯಸ್ಥರು ಭರತ್ ಜಿ ಕುಮಾರ್,
ಬೆಂಗಳೂರು ಜಿಸಿಸಿ ಇಂಡಸ್ಟ್ರಿ ಹಿರಿಯ ಪಣೋಕಾಸ್ ಅಧಿಕಾರಿ ಕಿಶೋರ್ ಕೋಟ್ಯಾನ್ ಮುಖ್ಯ ಉಪನ್ಯಾಸಗಾರರಾದ ಬರೋ ಕಲ್ಪನಕ್ಲೆಗ್ ಮಾರ್ಗದರ್ಶನ ಕೊರಿಯರು. ಬೆಂಗಳೂರು ಬಿಲ್ಲವ ಅಸೋಸಿಯೇಷನ್ ಒತ್ತುಗುರ್ಕಾರರು ಕೇಶವ ಪೂಜಾರಿ, ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಚಿತ್ತರಂಜನ್ ಸಾಲ್ಯಾನ್, ಶ್ರೀಕಾಂತ್, ಸ್ಪಾರ್ಕ್ ಸಮಿತಿ ಗುರ್ಕಾರ್ಯರು ರವಿಚಂದ್ರ ಕಾರ್ಯಕ್ರಮಟ್ಟಿದ್ದರು. ಅವಿಷ್ಕಾ ಪ್ರಾರ್ಥನೆ ಪಂಡಿರು. ದೇವಿ ಪ್ರಸಾದ್ ಸುಲ್ಮೆ ಸುಂದಾಯರು, ಪವಿತ್ರ ಪೂಜಾರಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕಾರ್ಯಗಾರರು ಬರೋ ಕಲ್ಪನಾ 350 ಜೋಕುಲು ಜವಣ ಜವಂದಿ ಪಾಲ್ದೆ ತೊಂದು ಪ್ರಯೋಜನ ದೆತೊಂಡೆರು. ಕರಿನ 25 ವರ್ಷಲಿಡ 20,000 ಟೊಯೋಟೋ ಗಾಡಿಲೆನು ಗಿರಾಕಿಲೆಗ್ ಮಾರ್ದ. 25 ವರ್ಷದಾತ ಸಾಧನೆನು ನನದ 7 ವರ್ಷಲಿಡು ಸಾತ್ಸಾವಾಂದ್ ಶೋಧ ಟೊಯೋಟೋ ಸಂಸ್ಥೆದ ತಾಪಕೇರು ಪ್ರಸಾದ್ ಪಂತೆರು. ಹುಬ್ಳಿಡು ನಡತಿನ ಟೊಯೋಟೋ ಅಧಿಕೃತ ಡೀಲರ್ ಶೋಧ ಟೊಯೋಟೋ ಸಂಸ್ಥೆದ 25ನೇ ವರ್ಷಾಚರಣೆಡು ಆರ್ಪಾತಿರಿಯರು. ಹುಬ್ಬಳ್ಳಿಡು ಕಾರ್ಯಮಲ್ತೊಂದು ಪುನಃ ಟೊಯೋಟೋ ಗಾಡಿಲಿನ ಅಧಿಕೃತ ಡೀಲರ್ ಶೋಧ ಟೊಯೋಟಾ ಸಂಸ್ಥೆದ 25ನೇ ವರ್ಷಾಚರಣೆ ಗಿರಾಕಿಲೆಗ್ ಕೆಲಸದಕ್ಲೆಗ್ ಸಂಸ್ಥೆದ ಸರ್ವೇರಿಗ್ಲ ಸೊಲ್ಮಿಸಂದವನ ಲೇಸ್ ಶನಿವಾರ ಹುಬ್ಳಿ ಗೋಕುಲ್ ಮಾರ್ಗದ ವಿಮಾನ ಉಂತುನ ತಾಣದ ಎದುರುಡು ಪುನಃ ಕಾಟನ್ ಕಂಟ್ರಿ ಕ್ಲಬ್ ಬೊಕ್ಕ ರೆಸಾರ್ಟ್ ನಡೆತಂಡು. ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಟ್ಟುಗು ಬೊಳ್ಳಿ ಪರ್ಬದಲ್ಲಿ ಸುರುವಾಂಡು. ಶೋಧ ಟೊಯೋಟಾ ಸಂಸ್ಥೆದ ತಾಪಕೇರು ಪ್ರಸಾದ್, ಪಾಲ್ದಾರ್ಯರು ನಿರ್ದೇಶಕರಾಯನ ಪ್ರಕಾಶ್ ನಾಯಕ್, ನಿರ್ದೇಶಕರು ಕಲ್ಪನಾ ನಾಯಕ್ ಬಿನ್ನಿರ್ನ ಒಟ್ಟುಗು ಕೇಕ್ ಕತ್ತೆರ್ದು 25ನೇ ವರ್ಷಾಚರಣೆ ಸಂಭ್ರಮ ಪಟ್ಟೊಂಡೆರು. ಸಂಸ್ಥೆದ ತಾಪಕೇರು ಪ್ರಸಾದ್ ಪಾತೆರ್ದು ನಮ್ಮವೇ ಆಯ್ನ ಒಂಜಿ ಇಲ್ಲು ಬೋಡು ಒಂಜಿ ಕಾರು ಬೋಡೊಂದು ಮಾತೆರೆಗ್ಲ ಕನ ಒಪ್ಪುಂಡು ಅಂಚಾದೆ ತಾನು ಮುಖ ಪ್ರಕಾಶ್ ಶೋಧ ಟೊಯೋಟಾ ಸಂಸ್ಥೆ ಸುರುಮಲ್ತ. ಎನ್ನ ಅಪ್ಪೆನ ಪುದರು ರಾಧಾ, ಪ್ರಕಾಶ್ ಇರ್ನ ಅಪ್ಪೆನ ಪುದರು ಶೋಭಾ ಅಂಚಾದು ಶೋಧ ಪನ್ಪುನ ಪುದರದೆಯ 2001 ಸುರುವಾಯಿನ ಸಂಸ್ಥೆ 25 ವರ್ಷಡು 20,000 ಗಾಡಿಲಿನ ಮಾರ್ದಂಡು. ಇಡಮುಟದ ಸಾಧನೆನು ನನದ 7 ವರ್ಷಡು ಸಾವಾಂದ್ ಪಂಡಿನ 6 ಸಂಸ್ಥೆದ 7 ಪುಣೆಯಿನ ಮಾತ್ರಿಗ್ಲ ಸುಲ್ಮೆ ಸಂದಾಯರು. ಪಾಲ್ದಾರ ನಿರ್ದೇಶಕರು ಪ್ರಕಾಶ್ ನಾಯಕ್ ಪಾತೆರ್ದು 2019 ತನಕ 23 ವರ್ಷ ಪ್ರಾಯ. ಶೋರೂಮ್ ಮಲ್ತದ ನಡಪವನ ದಾಲಗುತ್ತಿಜ್ಜಾಂಡ ಅಂಚಿನವಲು ಪ್ರಸಾದ್ ಸಾರ್ ಉಮೇದ್ ಕೊರಿಯರು. ಹುಬ್ಳಿಡೆ ಟೊಯೋಟಾ ಗಾಡಿಲಿನ ಮಾರಾಟ ಸಂಸ್ಥೆ ಮಲ್ಪನ ಅವಕಾಶ ತಿಕ್ಕಣಂದು ಪಂಡೆರು. ನಿರ್ದೇಶಕರು ಕಲ್ಪನಾ ನಾಯಕ್ ಪಾತೆರ್ದು 25 ವರ್ಷದ ಪ್ರಯಾಣ ಆತು ಸುಲಭದ ಸಾಧ್ಯತ್ತು ನಿದ್ರೆ ಇಜ್ಜಂದಿನ ರಾತ್ರಿಯಲು 2001 ಇಲ್ಲಿಯ ಕನತ ಒಟ್ಟಗು ಸುರು ಮಲ್ತಿನ ಸಂಸ್ಥೆ ಇತ್ತ ಸಾರಗಟ್ಲೆ ಜನಕು ಬೇಲೆ ಕೊಡ್ತುಂಡು. ಒಂದು ಮಾತಿರ್ನಲ ಕುಟುಂಬದ ಸಂಸ್ಥೆ ನಿಕ್ಕಲು ಬೇಲದಕ್ಲು ಮಾತ್ರ ಅತ್ತು ನಿಕ್ಕಲು ಈ ಸಂಸ್ಥೆದ ಹೃದಯ ಅಂದ ಕೆಲಸದಕ್ಲಿಗೆ ಪಂಡಿನ 6 ಬೇರ ಪಂಡ ಸಂಬಂಧ ಬೇರ ಪಂಡ ವಿಶ್ವಾಸ ಅಂದ ಪಂಡೆರು. ಬಿನ್ನೆರು ಟಿಕೆಎಂ ರಾಯ್, ಅನುರಾಗ್, ಸಿಒಒ ರಾಘವೇಂದ್ರ ನಾಯಕ್, ಕಾರ್ತಿಕ್ ನಾಯಕ್, ಕಿಶೋರ್ ಆನಂದ್, ಪ್ರಶಾಂತ್, ದೀಪಕ್, ವನಿತಾ, ಅಕ್ಷತಾ, ಸಂದೀಪ್, ಗೋವಿಂದ್ ಇಂಚ ಬಿನ್ನೆರು ಸಂಸ್ಥೆದ ಅಧಿಕಾರಿಲು ಗಿರಾಕಿಲು ಪಾಕ ಜನಲಿ ಸುಡುಪಾಲ್ದೆ ತೊಂಡೆರು. ಐಶ್ವರ್ಯ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಶೋಧ ಟೊಯೋಟಾ 25 ವರ್ಷಾಚರಣೆ ಲೆಕ್ಕೋಡು ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೆರು. ಶೋಧ ಹೆಸರು ನಮ್ಮ ತಾಯಿ ರಾಧಾ ಅವರು ಮತ್ತೆ ನಮ್ಮ ಪ್ರಕಾಶ್ ಅವ್ರ ತಾಯಿ ಶೋಭಾ ಅವರ ಹೆಸರಿಂದ ಶೋಧ ಟೊಯೋಟಾ ಅಂತ 2001ನೇ ಇಸ್ವಿಯಲ್ಲಿ ನಾವು ಈ ಸಂಸ್ಥೆಯನ್ನ ಪ್ರಾರಂಭಿಸಿದ್ವಿ. ಟೊಯೋಟಾ ಕಿರ್ಲೋಸ್ಕರ್ ಮೋಟರ್ಸ್ ಅವರ ಕೊಟ್ಟಿರುವ ಒಂದು ನಮಗೆ ವಿಶ್ವಾಸ, ಟೊಯೋಟಾ ಫಿಲಾಸಫಿ, ರೆಸ್ಪೆಕ್ಟ್ ಫಾರ್ ಪೀಪಲ್ ಅಂಡ್ ಕಂಟಿನ್ಯೂಯಸ್ ಇಂಪ್ರೂವ್ಮೆಂಟ್. ನಮ್ಮ ದೇಶದಲ್ಲಿ ಫಸ್ಟು ಮನೆ ಕಟ್ಟಬೇಕಂತ ಒಂದು ಕನಸಿರ್ತದೆ, ತಂದೆ ಒಂದು ಮನೆ ಇರಬೇಕು ಅಂತ. 2ನೇ ಕನಸು ನಾನು ಒಂದು ಕಾರ್ ತಗೊಳ್ಬೇಕಂತ ಕನಸಿರ್ತದೆ. ಆ ಕಾರು ತಗೊಳ್ಳೋದು ಏನು ನನಸು ಮಾಡಬೇಕು, ಅದಕ್ಕೆ ಶೋಧ ಟೊಯೋಟಾ ಸ್ಥಾಪನೆ ಆಯಿತು. ಆ್ಯಂಡ್ ವಿ ಇನ್ವೆಸ್ಟೆಡ್ ಹೆವಿಲಿ ಇನ್ ಹ್ಯೂಮನ್ ರಿಸೋರ್ಸ್ ಫ್ರಾಮ್ ಡೋರ್ಮೆನ್ ಟು ಚೇರ್ಮೆನ್. ವಿ ಇನ್ವೆಸ್ಟೆಡ್ ಇನ್ ಪೀಪಲ್ ವೇ ಅಹೆಡ್ ಆಫ್ ಟೈಮ್. ವಿ ಇನ್ವೆಸ್ಟೆಡ್ ಇನ್ ಕಸ್ಟಮರ್ ರಿಲೇಶನ್ಶಿಪ್ ಮ್ಯಾನೇಜ್ಮೆಂಟ್. ವಿ ಬಿಲೀವ್ಡ್ ಇನ್ ಟೊಯೋಟಾ and the support we got from Toyota Kirloskar Motor. We have more than 90% customer retention, and my hearty congratulations to team Shodha Toyota for this achievement. 2019 ನಲ್ಲಿ ಡಿಸೆಂಬರ್ದಲ್ಲಿ ನಮ್ಮ ಮೈ ಫಾದರ್ ಅರವಿಂದ್ ದೇಶಪಾಂಡೆ ಅವರ ಫಾದರು ನನ್ನ ಕರೆದ್ರು. ನನ್ನ ಏಜ್ 33. ಅವರಂದರು, ಪ್ರಕಾಶ್ ಏನಾದರೂ ಮುಂದೆ ಬರಲಿಕ್ಕೆ ಏನಾದರೂ ಮಾಡ್ರು, ಬೇರೆ ಬರೀ ಕಾಂಟ್ರಾಕ್ಟ್ ಅಷ್ಟೇ ಏನು ಮಾಡ್ತೀರಿ, ಈಗ ಟೊಯೋಟಾ ದೇ ವಾಂಟ್ ಟು ಎಕ್ಸ್ಪಾನ್ಸ್ ಅಂದರೆ ನಿಮ್ಗೆ ಗೋವಾ ಬೇಕಾದ್ರೆ ಗೋವಾ ತಗೋ,
ಇಲ್ಲಾದ್ರೂ ಹುಬ್ಳಿ ತಗೋ. ಅಲ್ಲ ಸರ್, ನಾನು ವಿಚಾರ ಮಾಡಿ ಹೇಳ್ತೀನಿ, ಮತ್ತು ಅಷ್ಟು ದುಡ್ಡು ಬೇಕಲ್ಲ ಸರ್ ಅಂದೆ. ಅದೆಲ್ಲ ಯಾಕೆ ವಿಚಾರ ಮಾಡ್ತೀನಿ, ನೀವು ಮಾಡೋದು ವಿಚಾರ ಮಾಡು. ನಮ್ಮ ಪ್ರಸಾದು ರೆಡಿ ಇದ್ದಾರೆ, ಈಗ US ಇಂದ ಬಂದಿದ್ದಾರೆ, ಅವ್ರಿಗೆ ಕರ್ಕೊಂಡು ಇಬ್ರು ಕೂಡ ಏನಾದರೂ ಮಾಡ್ರಿ ಅಂದರು. ನನಗೆ ಆ ಮೂಮೆಂಟ್ನಲ್ಲಿ ಆಟೋಮೊಬೈಲ್ ಅಂದರೆ ನನಗೇನೊಂದು ಗೊತ್ತಿಲ್ಲ, ಶೋರೂಮ್ ಮಾಡಿ ನಡೆಸೋದು ಹೆಂಗೆ ಏನು, ಮತ್ತು ಇದ್ದದ್ದು ನಮ್ಮ ಬ್ರೆಡ್ ಅಂಡ್ ಬಟರ್ ಕನ್ಸ್ಟ್ರಕ್ಷನ್ ಕಂಪ್ನಿ ಅದು ನಡೆಸೋದು ಹೆಂಗೆ. ಫಸ್ಟ್ ಪ್ಲೇ ಗೋವಾ ವಾಚ್, ಗೋವಾ ಹೋಗ್ಲಿಕ್ಕೆ ಹೇಳಿದ್ರು ನನಗೆ. ಗೋವಾ ಏನೋ ಸೂಟ್ ಆಗ್ತಾ ಇಲ್ಲ. ಮತ್ತು ಆವಾಗ ಸಾಹೇಬ್ರಂದರು ಬೇಡ, ಅವ್ರು ಆ್ಯಕ್ಚುಲಿ ಹುಬ್ಳಿ ಸಿಟಿಗೆ ಪ್ಲ್ಯಾನು ಏನೋ ಒಂದು 4 ವರ್ಷದ ನಂತರ ಇದೆ, ನಾನು ಟ್ರೈ ಮಾಡ್ತೀನಿ, ಹುಬ್ಳಿಲೇ ಮಾಡೋಣ ಅಂದರು. ಓಕೆ ಸರ್ ಅಂದೆ. ಬಟ್ ವಿದಿನ್ 8 ಡೇಸ್ ಒಳಗಡೆ ಸರ್ ನನಗೆ ಮತ್ತೆ ಕಾಲ್ ಮಾಡಿದ್ರು. ಅದೇ ಅಲ್ಲಿಂದ ನಮ್ಮ ಜರ್ನಿ ಸ್ಟಾರ್ಟ್ ಆಯಿತು. 25 ವರ್ಷಗಳ ಪಯಣ ಕೇಳಲು ತುಂಬ ಸುಲಭ ಅಲ್ವಾ? ಆದರೆ ಅದರ ಹಿಂದೆ ಅನೇಕ ಕನಸುಗಳು, ಅನೇಕ ಸವಾಲುಗಳು, ಅನೇಕ ನಿದ್ದೆ ಇಲ್ಲದ ರಾತ್ರಿಗಳು ಮತ್ತು ಅಸಂಖ್ಯಾತ ಪರಿಶ್ರಮದ ಕ್ಷಣಗಳು. 2001ರಲ್ಲಿ ಒಂದು ಚಿಕ್ಕ ಕನಸಿನಿಂದ ಶುರು ಮಾಡಿದ ನನ್ನ ಶೋಧಾ ಟೊಯೋಟಾ ಇಂದು ಸಾವಿರಾರು ಕುಟುಂಬಗಳ ವಿಶ್ವಾಸದ ಹೆಸರಾಗಿದೆ. ಈ ಯಶಸ್ಸು ಒಂದೇ ವ್ಯಕ್ತಿಯದಲ್ಲ, ಇದು ಪ್ರತಿಯೊಬ್ಬ ಸಿಬ್ಬಂದಿಯ ಬೆವರು, ಪ್ರತಿಯೊಬ್ಬ ಗ್ರಾಹಕರ ವಿಶ್ವಾಸ ಮತ್ತು ಪ್ರತಿಯೊಬ್ಬ ಕುಟುಂಬ ಸದಸ್ಯರ ತ್ಯಾಗದ ಫಲ. ಕೇಂದ್ರ ಲೋಕಸೇವಾ ಆಯೋಗ ನಡಪವನ ರಾಷ್ಟ್ರೀಯ ರಕ್ಷಣಾ ಅಕಾಡೆಮಿ ಬೊಕ್ಕ ನೇವಲ್ ಅಕಾಡೆಮಿ ಪರೀಕ್ಷೆಡು ಆಳ್ವಾಸ್ ಪದವಿ ಪೂರ್ವ ಕಾಲೇಜಿದ 24 ಜನ ಪಾಸಾದ ರಾಷ್ಟ್ರದ ಗುಮನ ವೈದ್ಯರೆಂದು ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರು ಸುದ್ದಿ ಕುಟ್ಟೋಡು ತೆರಿಪಾದಿರು. ಬೆದ್ರದ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರು ಸುದ್ದಿ ಕುಟ್ಟೋಡು ಪಾತಿರ್ದು ಕೇಂದ್ರ ಲೋಕಸೇವಾ ಆಯೋಗ ನಡಪವನ ರಾಷ್ಟ್ರೀಯ ರಕ್ಷಣಾ ಅಕಾಡೆಮಿ ಬೊಕ್ಕ ನೇವಲ್ ಅಕಾಡೆಮಿ ಪರೀಕ್ಷೆಡು ಆಳ್ವಾಸ್ ಪದವಿ ಪೂರ್ವ ಕಾಲೇಜಿದ 24 ಜನ ಪಾಸಾದ ರಾಷ್ಟ್ರದ ಗುಮನ ವೈದ್ಯರೆಂದು ಪಂಡಿರು. ಭಾರತೀಯ ಸೇನೆ, ನೌಕಾಪಡೆ, ವಾಯುಪಡೆದ ಅಧಿಕಾರಿಲಾಯರೆ NDA ಮುಖ್ಯ ಘಟ್ಟ ಆದಿತ್ತದ ಈ ಲೆಕ್ಕಡು ಬರೋ ಕಲ್ಪನಕ್ಲೆಗೂ ಸಮರ್ಥವಾದ ಸಜ್ಜೆ ಮಲ್ಪನ ಕಾರ್ಯನು ಆಳ್ವಾಸ್ ಪದವಿ ಪೂರ್ವ ಕಾಲೇಜ್ ಬಾರಿ ಪರಿಣಾಮ ಬೀರಿನಂತ ತೂವೊಂದುಂಡೊಂದು ಪಂಡೇರು. ಆಳ್ವಾಸ್ರು NDA ತರಬೇತಿಗೆ ವಿಶೇಷ ಮಹತ್ವ ಕೊರೊಂದಿತ್ತದ ಎಡೇನ ತಿರಿನ ಉಪನ್ಯಾಸಕರ ತರಬೇತಿ ಗೋರ್ಪೇರು. ನಿಘಂಟದ ಮಾಕ್ ಟೆಸ್ಟ್, ಪ್ರಶ್ನೆ ಪೇಪರ್ ವಿಶ್ಲೇಷಣೆ, ಪೊರ್ತು ನಿರ್ವಹಣೆ ಬೊಕ್ಕ ವೈಯಕ್ತಿಕ ಮಾರ್ಗದರ್ಶನ ಬರೋ ಕಲ್ಪನಕ್ಲೆಗೂ ಸಹಾಯ ಆತಂಡು. NDA ಕನಕಟ್ಟುನ ಬರೋ ಕಲ್ಪನಕ್ಲೆಗೆ ಇಡೀ ಮಾರ್ಗದರ್ಶನ ಬೊಕ್ಕ ಬಾರಿ ಎಡ್ಡು ತರಬೇತಿ ಕೊರ್ದು ರಾಷ್ಟ್ರ ಸೇವೆಗೂ ಜವಣಿರಿನ ಆಳ್ವಾಸ್ ಸಂಸ್ಥೆ ತಯಾರು ಮಲ್ತೊಂದುಂಡೊಂದು ಆಳ್ವೇರು ಪಂಡೇರು. ಸಾಧಕರಾಯನ ವಿದ್ಯಾರ್ಥಿಗಳಿಗೆ ಡಾಕ್ಟರ್ ಮೋಹನ್ ಆಳ್ವಾ, ಪ್ರಿನ್ಸಿಪಾಲರ್ ಪ್ರೊಫೆಸರ್ ಮೊಹಮ್ಮದ್ ಸದಾಕ, ಸಂಯೋಜಕರು ವರುಣ್ ಪ್ರಭು ಮೆಚ್ಚುಗೆ ತೆರಿಪಾದ ಪುಗಾರ್ದರು. ಹಾಗೂ ತಾರ್ಕಿಕ ಚಿಂತನೆ ವಿಭಾಗಗಳಿಗೆ ಅನುಭವ ಸಂಪನ್ನ ಉಪನ್ಯಾಸಕರು ತರಬೇತಿ ನೀಡಿರ್ತಾರೆ. ನಿಯಮಿತ ಮಾಕ್ ಟೆಸ್ಟ್ಗಳನ್ನು, ಪ್ರಶ್ನಾಪತ್ರಿಕೆ ವಿಶ್ಲೇಷಣೆಯನ್ನು, ಸಮಯ ನಿರ್ವಹಣೆಯನ್ನು ಹಾಗೂ ವೈಯಕ್ತಿಕ ಮಾರ್ಗದರ್ಶನ ವಿದ್ಯಾರ್ಥಿಗಳಿಗೆ ಸಹಕಾರಿಯಾಗಿದೆ. ವಿದ್ಯಾರ್ಥಿಗಳ ದೈಹಿಕ ಕ್ಷಮತೆಯನ್ನು ವೃದ್ಧಿಸಲು ನಿಯಮಿತ ವ್ಯಾಯಾಮ, ಪೆರೇಡ್ ತರಬೇತಿ ಮತ್ತು ಕ್ರೀಡಾ ಚಟುವಟಿಕೆಗಳಿಗೂ ಆದ್ಯತೆ ನೀಡಲಾಗಿದೆ. ಆಳ್ವಾಸ್ ಶಿಕ್ಷಣ ಸಂಸ್ಥೆ NDA ಕನಸು ಕಾಣುವ ವಿದ್ಯಾರ್ಥಿಗಳಿಗೆ ಸಮಗ್ರ ಮಾರ್ಗದರ್ಶನ ಮತ್ತು ಅತ್ಯುತ್ತಮ ತರಬೇತಿ ನೀಡುವ ಮೂಲಕ ರಾಷ್ಟ್ರ ಸೇವೆಗೆ ಯೋಗ್ಯ ಯುವಕರನ್ನು ರೂಪಿಸ್ತಾ ಇದೆ. ಇದಕ್ಕಾಗಿ ನಾನು ಸಾಧಕ ವಿದ್ಯಾರ್ಥಿಗಳನ್ನು ಟ್ರೈನಿಂಗ್ ಕೊಟ್ಟಂಥ, ಇದನ್ನು ಮುನ್ನಡೆಸಿಕೊಂಡು ಹೋದಂಥ ನಮ್ಮ ಪ್ರಾಂಶುಪಾಲ ಮೊಹಮ್ಮದ್ ಸದಾಕತ್ರವರು ಮತ್ತು ಇದರ ಇವರು ವರುಣ್ ಪ್ರಭು ಮತ್ತು ದೇವಪ್ರಸಾದ್ ಸಂಯೋಜಕರು, ಇವರನ್ನು ನಾನು ಬಹಳಷ್ಟು ಪ್ರಶಂಸಿಸ್ತಾ ಇದ್ದೇನೆ. ಕಲೆ ಬೊಕ್ಕ ದೇವರಿಗೆ ಮುಟ್ಟದ ಸಂಬಂಧ ಉಂಡು. ದೇವಸ್ಥಾನನು ಕಲಾತ್ಮಕವಾದ ಕಟ್ಟುವೆರೆಂದು ಪಲಿಮಾರ್ ಮಠದ ಶ್ರೀ ವಿದ್ಯಾಧೀಶ ತೀರ್ಥ ಶ್ರೀಪಾದ್ಯರು ಪಂತೆರು. ಐತಾರ ಕಟೀಲು ಸರಸ್ವತಿ ಸದನುಡು ಶ್ರೀ ಕಟೀಲು ಕಲಾ ಉತ್ಸವ ಉದೀಪನ ಮಲ್ತದ 6 ಆಶೀರ್ವಚನ ಕೊರಿಯರು. ಶ್ರೀ ಕಟೀಲು ಪ್ರತಿಷ್ಠಾನ ಕಟೀಲದ ನೆಲೆಟ್ಟು ಕಟೀಲು ಕಲಾ ಉತ್ಸವ ಭಜನಾ ಪಂಥ ಐತಾರ ಶ್ರೀ ಕಟೀಲು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಸರಸ್ವತಿ ಸದನೋಡು ನಡೆತಂಡ. ಪ್ರತಿಷ್ಠಾನದ ಮರ್ಯಾದಿ ಸಲಹೆಗಾರರು ಕಟೀಲು ಹರಿನಾರಾಯಣ ದಾಸ ಆಸರಣ್ಣ ಎದ್ಕೊಂಡು ಸುರುತ ಪಾತೆರ ಪಂಡೇರು. ಪಲಿಮಾರ್ ಮಠದ ಶ್ರೀ ವಿದ್ಯಾಧೀಶ ತೀರ್ಥ ಶ್ರೀಪಾದಿರು ಬೊಕ್ಕ ಕೊಂಡೆವೂರು ಶ್ರೀ ನಿತ್ಯಾನಂದ ಯೋಗಾಶ್ರಮದ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಕಟೀಲು ಕಲಾ ಉತ್ಸವ ಉದೀಪನ ಮಲ್ತೆರು.
ಶ್ರೀ ವಿದ್ಯಾಧೀಶ ತೀರ್ಥ ಶ್ರೀಪಾದಿರು ಆಶೀರ್ವಚನ ಕೊರ್ದು ಕಲೆ ಬುಕ್ಕ ದೇವರಿಗೆ ಮುಟ್ಟದ ಸಂಬಂಧ ಉಂಡು ದೇವರು ತ್ರಿಭಂಗಿಡು ಕಲಾತ್ಮಕವಾದ ಉಂತುದುಪ್ಪುವೆರು ದೇವಸ್ಥಾನನು ಕಲಾತ್ಮಕವಾದ ಕಟ್ಟುವೆರು ಕಲಾತ್ಮಕವಾದ ಪರಿಪುನ ನಂದಿನಿ ಸುದಿತ ಬರಿಟೆ ಕಟೀಲು ದೇವಸ್ಥಾನ ಉಂಡು ಎಂದು ಪಂಡೇರು. ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ದೇವಸ್ಥಾನಲು ಭಕ್ತಿರ್ನ ಹೃದಯ ಶ್ರೀಮಂತ ಮಲ್ಪುನು ಮಾತ್ರ ಅತ್ತ ಇಡೀ ದೇಶನು ಶ್ರೀಮಂತ ಮಲ್ಪುಂಡು ಚಿಂತೆ ಇಜ್ಜಂದೆ ಉಪ್ಪೊಡು ಪಂಡಾಂಡ ನಮ್ಮ ಅಂತರಂಗನು ಬೆಳಗಾವಡು ಖರ್ಚಿ ಇಜ್ಜಂದೆ ಭಗವಂತನು ಒಲಿಪವನ ಸಾಧನ ಭಜನೆ ಎಂದು ಪಂಡೇರು. ಶ್ರೀ ಮಹಲಿಂಗೇಶ್ವರ ದೇವಸ್ಥಾನ ಪಾವಂಜದ ಗುರುಕಾರ್ಯರು ಸೂರ್ಯಕುಮಾರ ಆಚಾರ್ಯ, ಜಗದೀಶ್ ಚಂದ್ರ ಕುಮಾರ್, ಶೈಲೇಶ್ ಸುವರ್ಣ ಮುಕ್ಕ, ಕಟೀಲು ಕ್ಷೇತ್ರದ ಲೆಕ್ಕ ಪರಿಶೋಧಕಿಯರು ಸುದೇಶ್ ರೈ, ರವಿರಾಜ್ ಆಚಾರ್ಯ ಬಜಪೆ, ಗಣೇಶ್ ರೈ, ದಾಮೋದರ ದಂಡಕೇರಿ, ಕುಡ್ಲದ SL ಶೇಟ್ ಜ್ಯುವೆಲರ್ಸ್ ಸಂಸ್ಥೆದ ಅಭಿಜಿತ್ ಶೇಟ್ ಇಂಚ ಬೇತೆ ಬೇತೆ ವಲಯದ ನಾಯಕಿಯರು, ಶ್ರೀ ಕಟೀಲು ಪ್ರತಿಷ್ಠಾನದ ಗುರುಕಾರ್ಯರು ಕಟೀಲ್ ಅನಂತ ಪದ್ಮನಾಭ ಆಸರಣ್ಣ ಉದೀಪನ ಲೇಸಡು ಪಾಲ್ದಿತ್ತೊಂಡರು. ಕಲೆಗೂ ದೇವರಿಗೂ ತುಂಬ ಅನ್ಯೋನ್ಯತೆ. ದೇವರ ದೇವಸ್ಥಾನಗಳು ಅಥವಾ ದೇವರ ವಿಗ್ರಹಗಳು ನಾವು ನೋಡಿದರೆ ನಮಗೆ ಗೊತ್ತಾಗುತ್ತೆ ಎಷ್ಟು ಕಲೆಗಳು ತುಂಬಿಕೊಂಡಿರ್ತದೆ ಅಂತ. ದೇವರು ತ್ರಿಭಂಗಿಯಲ್ಲಿ ನಿಂತಿರ್ತಾರೆ. ತ್ರಿಭಂಗಿ ಮಧುರಾಕೃತಿ ಅಂತ ದೇವರಿಗೆ ಹೆಸರು. ರಾಮದೇವರ ವಿಗ್ರಹ, ಕೃಷ್ಣದೇವರ ವಿಗ್ರಹ, ಯಾವುದೇ ದೇವರ ವಿಗ್ರಹ ನೋಡಿದರೆ ಆ ಭಂಗಿ ಕಲಾತ್ಮಕವಾಗಿರ್ತದೆ. ನಾವು ಗಣಪತಿ ಅಂತ ನಾವು ಹೇಳ್ತೇವೆ, ಡೊಳ್ಳೊಟ್ಟೆಯ ಗಣಪತಿ ಅಂತ ನಾವು ಹೇಳ್ತೇವೆ. ಆದರೆ ಗಣಪತಿ ದೇವರು ಕೂಡ ಕಲಾತ್ಮಕವಾಗಿಯೇ ಇರ್ತಾರೆ. ಅವರ ತ್ರಿಭಂಗಿ ಭಾಳ ಸುಂದರವಾದಂಥದ್ದು. ದೇವತೆಗಳಲ್ಲಿ ಕಲೆ ಅನ್ನುವಂಥದ್ದು ಅದು ಸಹಜವಾಗಿರ್ತಕ್ಕಂಥದ್ದು. ದೇವತೆಗಳ ಆ ದೇಹ ಸೌಷ್ಠವ, ಆ ಕಾಂತಿ, ಅದು ಕಲೆಗೊಂದು ಒಪ್ಪುವ ಸುಂದರವಾದಂತಹ ಒಂದು ಅವಯವ ವಿನ್ಯಾಸ. ಹಾಗಾಗಿ ದೇವಾಲಯಕ್ಕೆ ಕಲೆಗೂ ತುಂಬ ನಂಟು. ಒಂದು ಹಿಂದೂಗಳ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಗಳು ಭಕ್ತರ ಹೃದಯವನ್ನು ಶ್ರೀಮಂತಗೊಳಿಸುವುದು ಮಾತ್ರವಲ್ಲದೆ ದೇಶವನ್ನು ಶ್ರೀಮಂತಗೊಳಿಸ್ತದೆ. ಅಂತಹ ಒಂದು ದೇವಸ್ಥಾನ ವ್ಯಕ್ತಿತ್ವ ನಿರ್ಮಾಣದಿಂದ ರಾಷ್ಟ್ರ ನಿರ್ಮಾಣದವರೆಗೆ ಬಹಳ ದೊಡ್ಡ ಕೊಡುಗೆಯನ್ನು ಕೊಡಲು ಅಮ್ಮ ಇಲ್ಲಿ ನೆಲೆಸಿದ್ದಾರೆ. ಅಮ್ಮನ ಸನ್ನಿಧಿಯಲ್ಲಿ ಒಂದು ಕಲಾ ಸಂಸ್ಥೆಯನ್ನು ನಿರ್ಮಾಣ ಮಾಡಿ ಆ ಮೂಲಕ ಬಹಳಷ್ಟು ಚಟುವಟಿಕೆಗಳು ಇಲ್ಲಿ ನಡೀತಾ ಇರುವಂಥದ್ದು ನಮಗೆಲ್ಲ ಗೊತ್ತಿರುವಂಥದ್ದು. ಲೋಕವೆಲ್ಲ ನಮ್ಮ ಜೇಬಿನೊಳಗೆ ಬರುವಷ್ಟು ಹತ್ತಿರ ಆಗಿದೆ. ನಮ್ಮ ಸಣ್ಣ ಮೊಬೈಲ್ ಪೆಟ್ಟಿಗೆಯಲ್ಲಿ ಲೋಕವನ್ನೆಲ್ಲ ನೋಡಲಿಕ್ಕೆ ಸಾಧ್ಯವಾಗುತ್ತದೆ. ಗಂಟೆಗಳಲ್ಲಿ ನಾವು ತುಂಬ ದೂರ ದೂರ ಯಾವ ಊರನ್ನು ಬೇಕಾದರೂ ಸೇರುವಂಥ ಸೌಕರ್ಯವೂ ಇದೆ. ಆದರೆ ನಮ್ಮ ಅಂತರಂಗದೊಳಗೆ ಇಳಿಲಿಕ್ಕೆ ಮಾತ್ರ ನಾವು ಹೆಚ್ಚು ಹೆಚ್ಚು ಕಷ್ಟಪಡಲಿಕ್ಕೆ ಶುರು ಮಾಡಿದ್ದೇವೆ. ಬಾಹ್ಯ ವ್ಯವಹಾರದಲ್ಲಿ ಹೆಚ್ಚು ತೊಡಗಿಸಿಕೊಂಡಾಗ ಅಂತರಂಗದಲ್ಲೆಲ್ಲ ಬಹಳ ದುರ್ಗಮತೆ ಉಂಟಾಗುತ್ತದೆ. ಸುರತ್ಕಲ್ ಇಡ್ಯ ಶ್ರೀ ವಿಠೋಬಾ ರುಕುಮಾಯಿ ಕ್ಷೇತ್ರ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರಡು ಆಯ್ತಾರ ವಿಠೋಬಾ ರುಕುಮಾಯಿ ದೇವರಿಗ ಅಷ್ಟಬಂಧ ಬ್ರಹ್ಮ ಕಲಶ ನಾರಾಯಣ ಗುರುಕ್ಲೇಗ ಕಲಶಾಭಿಷೇಕ ನಡೆತಂಡ. ಸುರತ್ಕಲ್ ಇಡ್ಯ ಶ್ರೀ ವಿಠೋಬಾ ರುಕುಮಾಯಿ ಕ್ಷೇತ್ರ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರಡು ಆಯ್ತಾರ ವಿಠೋಬಾ ರುಕುಮಾಯಿ ದೇವರಿಗ ಅಷ್ಟಬಂಧ ಬ್ರಹ್ಮ ಕಲಶ ನಾರಾಯಣ ಗುರುಕ್ಲೇಗ ಕಲಶಾಭಿಷೇಕ ಅಟ್ಟಣೆ ಮಲ್ತದಿತ್ತೇರು. ಪುರೋಹಿತರು ವಿನಾಯಕ ಕಾರಂತ ಬೊಕ್ಕ ಸೋಲೂರು ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿಯರ್ ಇತ್ತದು ಕಾಂಡೆ ಧಾರ್ಮಿಕ ವಿಧಿ ವಿಧಾನುಲಿನ ಕರಿತದು ಶ್ರೀ ವಿಠೋಬಾ ರುಕುಮಾಯಿ ದೇವರಿನ ಪಿರ ಪ್ರತಿಷ್ಠೆ ಮಲ್ತದ ಜೀವ ಕಲಶಾಭಿಷೇಕ ಮಲ್ತೆರು. ಅಷ್ಟಬಂಧ ಕಾರ್ಯ ನಡಪಾದ ಶ್ರೀ ವಿಠೋಬಾ ರುಕುಮಾಯಿ ದೇವರಿಗೆ ಬ್ರಹ್ಮ ಕಲಶದ ಅಭಿಷೇಕ ಮಲ್ತದ ಪ್ರಸನ್ನ ಪೂಜೆ ನಡಪಾಯರು. ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆಗ ಕಲಶ ಮೈತದ ಆರತಿ ಪತ್ತಿಯರು. ಮಧ್ಯಾಹ್ನ ನೊಪ್ಪು ಪ್ರಸಾದ ನಡತಂಡ ಊರು ಪರವೂರ ಭಕ್ತರು ಪುಣ್ಯ ಕಾರ್ಯುಡು ಪಾಲ್ದಿತ್ತುಂಟೆರು. ಕ್ಷೇತ್ರ ಪಿರಕಟ್ಟಿನ ಸಮಿತಿ ಗುರ್ಕಾರ್ಯರು ಚಂದ್ರಶೇಖರ ನಾಣಿಲ್, ಮರ್ಯಾದಿ ಗುರ್ಕಾರ್ಯರು ಮಹಾಬಲ ಪೂಜಾರಿ ಕಡಂಬೋಡಿ, ಆಡಳಿತ ಸಮಿತಿ ಗುರ್ಕಾರ್ದಿ ಯಮುನಾ ಶೇಖರ್, ಬೊಂಬಾಯಿ ಸಮಿತಿ ಗುರ್ಕಾರ್ಯ ರಮೇಶ್ ಬಿ ಸುವರ್ಣ,
ಬ್ರಹ್ಮಕಲಶ ಸಮಿತಿ ಪ್ರಧಾನ ಸಂಚಾಲಕರು ಸತ್ಯಜಿತ್ ಸುರತ್ಕಲ್, ಕ್ಷೇತ್ರದ ಪೂಜೆ ಮಲ್ಪನ ಗಂಗಾಧರ ಶಾಂತಿ, ದಯಾನಂದ ಶಾಂತಿ, ಹೇಮನಾಥ ಶಾಂತಿ, ಕ್ಷೇತ್ರ ಪಿರಕಟ್ಟಿನ ಸಮಿತಿ, ಬ್ರಹ್ಮಕಲಶ ಸಮಿತಿ ಬೊಕ್ಕ ಆಡಳಿತ ಸಮಿತಿದ ಮಾತ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತೊಡಿತ್ತರು. ಮಾಣಿಲ ಮುರುವ ಕೆಳಗಿನ ಮನೆ ಪಂಜುರ್ಲಿ ಜುಮಾದಿ ಲೆಕ್ಕೆಸಿರಿ ಗುಳಿಗೆ ಬೊಕ್ಕ ಕೊರತಿ ದೈವಲಿನ ಕಲಶಾಭಿಷೇಕ ಬೊಕ್ಕ ಧರ್ಮ ನೇಮದ ಕಾರ್ಯಕ್ರಮಲು 3 ದಿನ ನಡತೊಂದಿತದ ಐತಾರ ಕಾಂಡೆ ರಾಜನ್ ದೈವ ಪಂಜುರ್ಲಿಗ್ ಧರ್ಮ ನೇಮ ಕುರಿಯರು. ಭಕ್ತರಿನ ಕಾತೊಂದು ಧರ್ಮ ರಕ್ಷಣೆ ಮಲ್ತೊಂದು ಪುನಃ ಸಾಮಾನ್ಯ ದೈವಲಿಗ್ ಕಾಲ ಕಾಲುಗು ತಂಬಿಲ ಪರ್ವ ಕೋಲ ನೇಮ ಕೊರುಂಡಲ ಅಪರೂಪಗೊರ ಧರ್ಮ ನೇಮ ಕೊರೊಂದು ಬೈದೆರು. ಮಲ್ಪುನ ಕಾರ್ಯುಡಾವಡು ಭಕ್ತರಿನ ತೂಪುನೇಟಾವಡು ವನಸು ಉಪಚಾರಡಾವಡು ಒಯ್ಟ್ಲ ದಾಲ ಕೊರತೆ ಬರಂದಿನಂಚ ನಡಪೌನ ಒಂದು ವಿಶೇಷ ಧರ್ಮ ನಿಷ್ಠೆದ ಸೇವೆನೆ ಧರ್ಮ ನೇಮ ಆದುಂಡು. ಬಂಟ್ವಾಳ ತಾಲೂಕುದ ಮಾಣಿಲ ಮುರುವ ಕೆಳಗಿನ ಮನೆ ಪಂಜುರ್ಲಿ ಜುಮಾದಿ ಲೆಕ್ಕೆಸಿರಿ ಗುಳಿಗೆ ಬೊಕ್ಕ ಕೊರತಿ ದೈವಲಿಗ್ ಕಲಶಾಭಿಷೇಕ ಬೊಕ್ಕ ಧರ್ಮ ನೇಮದ ಕಾರ್ಯಲು 3 ದಿನ ನಡೆತಂಡ. ಕುಂಟುಕುಡೇಲು ರಘುರಾಮ ತಂತ್ರಿಯರ್ನ ಪೌರೋಹಿತ್ಯಡು ಶ್ರೀಕಾಂತ ಮಾಣಿಲತ್ತಾಯಿರ್ ಇತದ ವಿಧಿವಿಧಾನುಲಿನ ನಡಪಾದು ದೈವಲಿನ ಪೊಸ ಮುಗ ಆಯುಧಲಿನ ಪ್ರತಿಷ್ಠೆ ಮಲ್ತದ ಸಾನ್ನಿಧ್ಯ ಕಲಶ ಮೈತದ ತಂಬಿಲ ಕರಿತದ ಶನಿವಾರ ರಾತ್ರಿ ಭಂಡಾರ ಬತ್ತದ ಐತಾರ ಧರ್ಮ ನೇಮಗೂ ಅಟ್ಟಣೆ ಆದಿತ್ತಂಡ. ಕಾಂಡೆ ವೆಂಕಟರಮಣ ದೇವೇರ್ನ ಅರಸಯ್ಯ ಮುಡಿಪು ಕಟ್ಟುನ ಕಾರ್ಯ ನಡತಂಡ. ಸುರುಕು ರಾಜನ್ ದೈವ ಪಂಜುರ್ಲಿಗ್ ಧರ್ಮ ನೇಮ ಕೊರ್ದು ಇಂಬುನಟ್ಟೊಂಡೆರು. ಮಧ್ಯಾಹ್ನ ಮಲ್ಲ ಮಟ್ಟದ ನೊಪ್ಪು ಪ್ರಸಾದ ನಡತಂಡ. ಮಧ್ಯಾಹ್ನದ ಬುಕ್ಕ ಜುಮಾದಿ ದೈವಗೂ ಧರ್ಮ ನೇಮ ಕೊರ್ದು ಬೂಲ್ಯಾದೆ ತೊಂಡೆರು. ಪೊರ್ತು ಕಂತಿ ನಡೆದು ಬುಕ್ಕ ಗುಳಿಗೆ ಕೊರತಿ ಬೊಕ್ಕ ಪರಿವಾರ ದೈವಲಿಗ್ ನೇಮ ಕೊರ್ದು ರಾತ್ರಿ ಲೆಕ್ಕೆಸಿರಿ ದೈವದ ಭಂಡಾರ ಏರಿಂಡು. ಮಾಣಿಲ ಕೆಳಗಿನ ಮನೆ ಯಜಮಾನರು ಜಗನ್ನಾಥ ರೈ ಬೊಕ್ಕ ಕುಟುಂಬದಕ್ಕಲು ಧರ್ಮ ನೇಮ ಅಟ್ಟಣೆ ಮಲ್ತಿನ ಕುರ್ಲೆತ್ತಿಮಾರ್ ಗುತ್ತು ಚಂದ್ರಹಾಸ ರೈ ಬೊಕ್ಕ ಅಣ್ಣ ಮೆಗ್ಗೆರ್ಲು ಕೆಳಗಿನ ಮನೆ ಊರ ಪರವೂರ ಭಕ್ತರು ಧರ್ಮ ನೇಮ ತೂದು ದೈವಲಿನ ಇಂಬುನಟ್ಟೊಂಡೆರು.
ಬಡಗ ಮಿಜಾರ್ ಕೊಪ್ಪದ ಕುಮೇರಡು ದಿವ್ಯಾಹರಿ ಇಲ್ಲು ಬೊಕ್ಕ ಪಂಚಶಕ್ತಿ ಸನ್ನಿಧಿ ಒಕ್ಕಿಲಾಪನ ಕಾರ್ಯಕ್ರಮ ಐತಾರ ನಡೆತಂಡ ದೇವಿ ಪ್ರತಿಷ್ಠೆ ಬೊಕ್ಕ ಕುಟುಂಬ ದೈವಲಿನ ಪ್ರತಿಷ್ಠೆ ಮಲ್ತದ ಚಂಡಿಕ ಯಾಗ ನಡಪಾಯರು. ಬೆದ್ರ ತಾಲೂಕದ ಬಡಗ ಮಿಜಾರ್ ಕೊಪ್ಪದ ಕುಮೇರಡು ದಿವ್ಯಾಹರಿ ಇಲ್ಲ ಬೊಕ್ಕ ಪಂಚಶಕ್ತಿ ಸನ್ನಿಧಿ ಒಕ್ಕಿಲಾಪನ ಕಾರ್ಯಕ್ರಮ ಬೊಕ್ಕ ದೈವಲಿನ ಪ್ರತಿಷ್ಠೆ ಗಗ್ಗರ ಸೇವೆ ಒಟ್ಟು 3 ದಿನ ನಡೆತೊಂದುಂಡು. ಐತಾರ ಕಂಡೆ ದಿವ್ಯಾಹರಿ ಇಲ್ಲ ಬೊಕ್ಕ ಪಂಚಶಕ್ತಿ ಸನ್ನಿಧಿ ಒಕ್ಕಿಲಾಂಡ್ ದೇವಿ ಪ್ರತಿಷ್ಠೆ ಬೊಕ್ಕ ಕುಟುಂಬ ದೈವಲಿನ ಪ್ರತಿಷ್ಠೆ ಮಲ್ತದ ಗಣಹೋಮ ಚಂಡಿಕಯ್ಯಾಗ ನಡಪಾಯರು. ದಿವ್ಯಾಹರಿ ಇಲ್ಲು ಬೊಕ್ಕ ಪಂಚಶಕ್ತಿ ಸನ್ನಿಧಿದ ಯಜಮಾನರು ಹರಿಪ್ರಸಾದ್ ಕೋಟ್ಯಾನ್, ಶ್ರೀಮತಿ ದಿವ್ಯಾ, ಜೋಕುಲು, ಧಾರ್ವಿಕ್, ಅದ್ವೈತ್ ಬೊಕ್ಕ ಬಿನ್ನೆರು ಊರ್ದ ಸುತ್ತಮುತ್ತದ ದೈವ ಭಕ್ತರು ಲೀಸುಡು ಪಾಲ್ದೆತೊಂಡೆರು. 2ನೇ ದಿನ ಸೋಮವಾರ ಬಯ್ಯರ್ದು ಸತ್ಯ ಜಾವದೆ, ಮಂತ್ರ ಜಾವದೆ, ಗುಳಿಗ ದೈವಲಿನ ಗಗ್ಗರ ಸೇವೆ ನಡತೊಂದಿತ್ತದು. 3ನೇ ದಿನ ಅಂಗಾರೆ ಬಯ್ಯರ್ದು ಕೊರಗಜ್ಜನ ಕೋಲ ನಡಪೆರೆ ಉಂಡು. ಪದಮೇಕನ್ನ ಗಚ್ಚೇತ್ ಇದಿಚ್ಛೆ ಯತ್ರ ಯತ್ರಾಧಿಗಚ್ಚತೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ಜಯ ಜಯ. ಕುಡ್ಲದ ದೇರಬೈಲ್ ಕೊಂಚಾಡಿ ಲ್ಯಾಂಡ್ ಲಿಂಕ್ಸ್ದ ಶ್ರೀ ಕ್ಷೇತ್ರ ಕಾರ್ತಿಕ ಸ್ಥಾನುಡು ಶನಿವಾರ ಬಯ್ಯರ್ದು ರಾತ್ರಿ ಮುಟ್ಟ ಮೈ ಸಂದಾಯ ಜುಮಾದಿ ಬಂಟ, ಕಾಂತೇರಿ ಜುಮಾದಿ ಬಂಟ, ಮರ್ಲು ಜುಮಾದಿ ಬಂಟ, ಪಿಲಿ ಚಾಮುಂಡಿ ದೈವಲಿನ ವರ್ಷದ ನೇಮ ನಡೆತಂಡು. ಸೌರಮಾನ ಕಟ್ಟು ಸಂಪ್ರದಾಯಲಿನ ಪಾಲನೆ ಮರ್ತೊಂದು ತುಳುನಾಡ ಭೂತಾರಾಧನೆ ನಡತೊಂದಿತ್ತದ ಪತ್ತನ ಜಗಾನಗ ಕೋಲ ನೇಮ ದೈವಾರಾಧನೆ ವಿಶೇಷ ಆಚರಣೆಲು ಮಾತ ವರ್ಷದ ಮಟ್ಟಗ ಮುಗಿತಲಾಪುಡು. ಕುಡ್ಲದ ದೇರಬೈಲ್ ಕೊಂಚಾಡಿ ಲ್ಯಾಂಡ್ಲಿಂಗ್ಸ್ ಉಡುಪುನ ಶ್ರೀ ಕ್ಷೇತ್ರ ಕಾರ್ತಿಕ ಸ್ಥಾನದ ವರ್ಷದ ನೇಮ ಶನಿವಾರ ನಡತಂಡ ಮಧ್ಯಾಹ್ನ ಭಂಡಾರ ಏರ್ದು ಮೈಯಗ ನೇಮ ಸುರುವಾಂಡ. ಮೈ ಸಂದಾಯ ಜುಮಾದಿ ಬಂಟ, ಕಾಂತೇರಿ ಜುಮಾದಿ ಬಂಟ, ಮರ್ಲು ಜುಮಾದಿ ಬಂಟ, ಪೀಲಿ ಚಾಮುಂಡಿ ದೈವಲಿಗ ವರ್ಷದ ನೇಮ ಕೊರ್ದು ಬೂಲ್ಯ ಪ್ರಸಾದ ದೆತ್ತೊಂಡೆರು. ಶ್ರೀ ಕ್ಷೇತ್ರ ಕಾರ್ತಿಕ ಸ್ಥಾನದ ಪೂಜಾರಿ ಆದುಪ್ಪುನ ತುಕಾರಾಮ ಪೂಜಾರಿ, ಗುರ್ಕಾರ್ಯರು ಸದಾನಂದ ದೇವಾಡಿಗ, ಮರ್ಯಾದಿ ಗುರ್ಕಾರ್ಯರು ಗೋಪಾಲಕೃಷ್ಣ ಶೆಣೈ, ಕಾರ್ಯಂತರ ಜಗದೀಶ ಮಜಾರ್, ಪಣವ್ ಗುರ್ಕಾರ್ಯರು ಜನಾರ್ದನ ದೇವಾಡಿಗ, ಜತೆ ಕಾರ್ಯಂತರ ಯೋಗೀಶ್ ದೇವಾಡಿಗ ಊರ ಪರವರ ಭಕ್ತರು ನೇಮ ತೋದು ದೈವಲಿನ ಇಂಬು ನಟ್ಟುಂಡಿರು.
ಸಮಾಜಡು ಮಾತಿರ್ಲ ಶಕ್ತಿವಂತರಾದ ಬುಳೆಯರೆ ನಮಲ ಸಾಯ ಆವಡುಂದು ಶ್ರೀ ರೇಣುಕಾನಂದ ಸ್ವಾಮೀಜಿ ಪಂತೆರು ಇಡ್ಯಾ ಶ್ರೀ ವಿಠೋಬಾ ರುಕುಮಾಯಿ ಕ್ಷೇತ್ರ ಬ್ರಹ್ಮಶ್ರೀ ನಾರಾಯಣಗುರು ಮಂದಿರದ ಬ್ರಹ್ಮ ಕಲಶಾಲೆ ಕೊಡು ಶನಿವಾರ ನಡೆತಿನ ಧಾರ್ಮಿಕ ಸಭೆಟ್ ಆಶೀರ್ವಚನ ಕೊರಿಯರು. ಸುರತ್ಕಲ್ ಇಡ್ಯಾದ ಶ್ರೀ ವಿಠೋಬಾ ರುಕುಮಾಯಿ ಕ್ಷೇತ್ರ ಬ್ರಹ್ಮಶ್ರೀ ನಾರಾಯಣಗುರು ಮಂದಿರಡು ಅಷ್ಟಬಂಧ ಬ್ರಹ್ಮ ಕಲಶದ ಲೆಕ್ಕೊಡು ಶನಿವಾರ ಧಾರ್ಮಿಕ ಸಭೆ ನಡೆತಂಡ. ಕಂಕನಾಡಿ ಶ್ರೀ ಬ್ರಹ್ಮ ಬೈದರ್ಕಳ ಗರುಡಿದ ಗುರುಕಾರ್ಯರು ಚಿತ್ತರಂಜನ್ ಧಾರ್ಮಿಕ ಸಭೆನು ಉದೀಪನ ಮಲ್ತಿರು. ನಿಟ್ಟೂರು ಶ್ರೀ ನಾರಾಯಣಗುರು ಮಹಾಸಂಸ್ಥಾನದ ಶ್ರೀ ರೇಣುಕಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ನಮ್ಮ ಮಲ್ಪುನ ಎಡ್ಡೆ ಕಾರ್ಯ ನನುರಿಯಗ್ ಸಾಯ ಅವಡು ಸಮಾಜಡು ಮಾತಿರ್ಲ ಶಕ್ತಿವಂತರಾದ ಬುಳೆಯರೆ ನಮಲ ಸಾಯ ಅವಡುಂದು ಪಂಡೇರು. ಕ್ಷೇತ್ರ ಪಿರಕಟ್ಟಿನ ಸಮಿತಿ ಗುರುಕಾರ್ಯರು ಚಂದ್ರಶೇಖರ ನಾಣಿಲ್ ಗುರುಕಾರ್ಮೆ ವಹಿಸದಿದ್ದರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನ ಆಡಳಿತ ಮಂಡಳಿ ಪಣವ್ ಗುರುಕಾರ್ಯರು ಪದ್ಮರಾಜ್ ಆರ್ ಪೂಜಾರಿ ಪಾತಿರ್ದ ಒಂತೆ ಕಾಲುಡೆ ಈ ಕ್ಷೇತ್ರಡು ಬಾರಿ ಕೆಲಸ ನಡೆತದಂಡ ಇಂಚಿನ ಮಂದಿರಲಿಡ್ದು ಇನಿ ನಾರಾಯಣ ಗುರುಕ್ಲೆನ ವಿಚಾರಧಾರೆ ನಾಲ್ಮೇಕಲ ಮುಟ್ಟುದಿನವು ಸಂತೋಷಕನದನೆಂದು ಪಂಡೇರು. ನಮ್ಮ ಕುಡ್ಲಾ ಚಾನೆಲ್ ನಿರ್ದೇಶಕಿರು ಲೀಲಾಕ್ಷ ಬಿ ಕರ್ಕೇರ ಪಾತಿರ್ದು ಒಂದು ಕಾಲುಡು ಭಜನ ಮಂದಿರ ಆದಿತ್ತಿನ ಇಡ್ಯ ರುಕುಮಾಯಿ ಕ್ಷೇತ್ರ ಇತ್ತೆ ದೇವಸ್ಥಾನ ಆದ ಪರಿವರ್ತನೆ ಆತನು. ಈ ಕ್ಷೇತ್ರ ಬೆಳಗಿನ ಹಿಡಿದು ಬೊಕ್ಕ ನಮ್ಮ ಅವೇನು ಬುಡಂದೆ ದುಂಬು ನಡಪಾವಡುಂದು ಪಂಡೇರು. ಕ್ಷೇತ್ರದ ಅಭಿವೃದ್ಧಿಗೆ ಸಹಾಯ ಸಹಕಾರ ಕೊರ್ನಕ್ಲೆಗ್ ಧಾರ್ಮಿಕ ಸಭೆಟ್ ಮರ್ಯಾದೆ ಮಲ್ತೇರು. SRR ಮಸಾಲಾ ಇಂಡಸ್ಟ್ರೀಸ್ ಪ್ರೈವೇಟ್ ಲಿಮಿಟೆಡ್ದ ಆಡಳಿತ ನಿರ್ದೇಶಕರು ಶೈಲೇಂದ್ರ ವೈ ಸುವರ್ಣ, ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಬೊಂಬೈದ ಸೋಮನಾಥ ಬಿ ಅಮೀನ್, ಬಾಳ BASF ಇಂಡಿಯಾ ಲಿಮಿಟೆಡ್ ಹಿರಿಯ ಮ್ಯಾನೇಜರ್ ಸಂತೋಷ್ ಪೈ ಧಾರ್ಮಿಕ ಸಭೆಟಿದ್ದರು. ದೇವನೊಬ್ಬ ನಾಮ ಹಲವು, ಪರಮ ಪತಿವ್ರತೆಗೆ ಗಂಡನೊಬ್ಬ ಕಾಣಿರೋ ಅಂತ ಒಂದು ಕಡೆ ಬಸವಣ್ಣವ್ರು ಹೇಳ್ತಾರೆ. ಅದಕ್ಕೆ ತಂದೆಗೆ ಹೇಳ್ತಾನೆ, ನೀನು 16 ದೇವರನ್ನು ಪೂಜೆ ಮಾಡಿ ಆಶೀರ್ವಾದ ಪಡ್ಕೊಳ್ತೀಯ ಅಂದಮೇಲೆ ನಾನು ಸಹ 16 ಗುಂಡಿಗಳು ತೆಗೆದ್ರೆ ನೀರು ಸಿಗ್ಬೋದೇನೋ ಅಂತ ನೋಡಿದೆ ಅಂತ ಹೇಳ್ತಾನೆ. ಆವಾಗ ತಂದೆಗೆ ಗೊತ್ತಾಗ್ತದೆ, ಹೌದು ದೇವನೊಬ್ಬನೇ. ನಾವು ನಮ್ಮ ಭಾವನೆಗೆ, ನಮ್ಮ ನಂಬಿಕೆಗೆ ಒಂದೊಂದು ದೇವರನ್ನು ಪೂಜೆ ಮಾಡುವಂಥ ಸಂಸ್ಕೃತಿ ನಮಗೆ ಸಹಜವಾಗಿ ಬೆಳ್ಕೊಂಡು ಬಂದಿದೆ. ಈ ಮಾತನ್ನು ಯಾಕೆ ಹೇಳ್ತೀನಿ ಅಂತಂದರೆ, ಹಾಗೆ 108 ಸಂಘಟನೆಗಳಿರಲಿ, ಆದರೆ ಇಡೀ ಕರ್ನಾಟಕದಲ್ಲಿರುವಂಥ ನಾವೆಲ್ಲ, ಯಾವುದೇ ಉಪಪಂಗಡ ಇರಲಿ, ನಾವೆಲ್ಲರೂ ನಾರಾಯಣ ಗುರುಗಳ ಶಿಷ್ಯರು ಎನ್ನುವಂಥ ಭಾವನೆ ಒಗ್ಗಟ್ಟು ನಮಗೆ ಬಂದಾಗ ಆ ನಾರಾಯಣ ಗುರುಗಳ ಫೋಟೋಗೆ ಪೂಜೆ ಮಾಡಿದ್ದು ಸಾರ್ಥಕ ಆಗ್ತದೆ. ಇನಿ ಆ ನಾರಾಯಣ ಗುರುಕುಲ್ನ ವಿಚಾರಧಾರೆನ ನೆಟೆ ಈ ಸಂಘದ ಮುಖಾಂತರ ಈ ಪರಿಸರದ ಜನಕ್ಲೆಗನೆತ್ತ ನಾರಾಯಣ ಗುರುಕುಲ್ನ ವಿಚಾರಧಾರೆನ ತೆರಿಪವನ ಒಟ್ಟುಗು ನಾರಾಯಣ ಗುರುಕುಲು ವಾವ ಆವಿರ್ನ ವಿಚಾರನ ಧಾರಣೆ ಇನಿ ವಿದ್ಯೆಗಾವಡು ಅಥವಾ ಆರ್ಥಿಕವಾದ ಹಿಂದುಳಿದಾಗ್ಲೆಗ್ ಬೇತೆ ಬೇತೆ ರೀತಿಯ ಸಹಾಯ ಮಲ್ಪುನ ಬೇಲೆನ ಈ ಒಂಜಿ ನಮ್ಮ ಇಡ್ಯ ವಿಠೋಬಾ ರುಕುಮಾಯಿ ಭಜನಾ ಮಂದಿರ ಅಂಚೆ ನಾರಾಯಣ ಗುರು ಮಂದಿರದ ಮುಖಾಂತರ ಆ ಒಂದು ಪುಂಡು ಪನ್ಪುನ ಖಂಡಿತವಾದ್ಲ ಮಸ್ತ್ ಸಂತೋಷದ ವಿಚಾರ. ನಮ್ಮ ಖಾಲಿ ಪೋದೊಂಜಿ ಭಜನೆ ಮಂತದು ದೇವರನ್ನ ಎದೋಡೊಂಜಿ 2-3 ಗಂಟೆ ಕುಲ್ದು ನಮ್ಮ ಬತ್ತಂಡ ಅವಲತ್ ನಮ್ಮ ಭಜನೆಲ್ಲ ಮನೋಡು ಭಜನೆ ದೊಟ್ಟು ನಮ್ಮಡದ ನಮ್ಮಡ್ ಸಮಾಜಕ್ಕೆ ಏರೆಗಾಂಡಲ ದಾದಾಂಡಲ ದೀನದಲಿತರಿಗೆ ಹೆಲ್ಪ್ ಮನ್ಪರಾಂಡ ಮಂತಂಡ ಆಯ್ತ ಫಲ ದೇವೇರೆ ಎಂಕಲೆ ಬೇತೆ ಬೇತೆ ರೂಪಾಡು ಕೊರ್ಪೇರು. ಇನ್ನು ಈಡಿಯಾದ ಮಂಡ ನಿಖಲ್ ಮಾತಿರ್ಲ ಸೇರ್ದವೇ ಪನ್ನಿ ಒಂಜಿ ಇಲ್ಲಡು ಮನ್ಪುನ ದೇವೇರೆ ಇನಿ ಅವು ಮಂದಿರದ ರೂಪಾಡು ಪದೇಡು ಜೀರ್ಣೋದ್ಧಾರ ಆಪುನ್ ಬಂದಾಂಡ ಉನೆಟ್ಟಡು ಮಲ್ಲ ಪಾತ್ರೆ. ಮುಣ್ಕೂರು ಉಳ್ಳೆಪಾಡಿ ಗ್ರಾಮದ ದೇಜಪ್ಪ ಶೆಟ್ಟಿ ಇಲ್ಲ ಕುಟುಂಬದ ಹೊಸ ಧರ್ಮ ಚಾವಡಿಡ ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ ಲೆಕ್ಕುಡು ಶನಿವಾರ ಮಂತ್ರ ಜಾವದೆ ವರ್ತೆ ಪಂಜುರ್ಲಿ ಬೈಕಾಡ್ದಿ ಪಂಜುರ್ಲಿ ಇಂಚ ಬೇತೆ ಬೇತೆ ದೈವಲಿಗ ನೇಮ ಕೊರ್ದು ಇಂಬು ನಟ್ಟುಂಡಿರು. ಮುಲ್ಕಿ ತಾಲೂಕು ಮುಣ್ಕೂರು ಉಳ್ಳೆಪಾಡಿ ಗ್ರಾಮದ ದೇಜಪ್ಪ ಶೆಟ್ಟಿ ಇಲ್ಲ ಕುಟುಂಬದ ಹೊಸ ಧರ್ಮ ಚಾವಡಿಡ ದೈವಲಿನ ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕದ ಲೆಕ್ಕುಡು ಧರ್ಮ ದೈವಲಿಗ 2 ದಿನ ನೇಮ ನಡೆತಂಡು. 3 ದಿನದ ಕಾರ್ಯಕ್ರಮಟು ಅಕೇರಿದ ದಿನ ಶನಿವಾರ ಬಯ್ಯಗ್ ಕುಟುಂಬದ ವರ್ತೆ ಪಂಜುರ್ಲಿ ದೈವಲಿನ ಭಂಡಾರ ಏರುಂಡು ಚಾವಡಿದ ಮಂತ್ರ ಜಾವದಿಗ ನೇಮ ಕೊರಿಯರು. ರಾತ್ರಿ ಜಾಗಿದ ವರ್ತೆ ಪಂಜುರ್ಲಿ ಬೊಕ್ಕ ಕುಟುಂಬದ ವರ್ತೆ ಪಂಜುರ್ಲಿ ದೈವಲಿಗ ನೇಮ ನಡೆತಂಡು. ನಡುರಾತ್ರಿ ಕರೆದು ಬೈಕಾಡಿದ ಪಂಜುರ್ಲಿ ದೈವಲಿಗ ಬೊಕ್ಕ ಪುಲ್ಯಕಾಂಡೆ ಚಾಮುಂಡಿ ಗುಳಿಗೆ ರಾಹು ಬೊಕ್ಕ ಜಟ್ಟಿಂಗೆ ದೈವಲಿಗ ನೇಮ ಕುರ್ದು ಮೂಲ್ಯ ಪತ್ಯರು. ಉಳೆಪಾಡಿ ದೇಜಪ್ಪ ಶೆಟ್ಟಿ ಇಲ್ಲ ಕುಟುಂಬದ ಕಲು ಊರ ಪರ ಊರ ಭಕ್ತರು ದೈವಲಿನ ನೇಮ ತೂದು ಇಂಬು ನಟ್ಟುಂಡೆರು.
ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲೆತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇರು